ಹಾಯ್ ನಾನು ಇನ್ನೊಂಜಿ ಇಂಜಿನ ಪನ್ನೊಂದಲ್ಲ ಪಂಡ ಯಕ್ಷ ಬೊಲ್ಲಿ ದಿನೇಶ್ ರೈ ಕಡಬ ಮೇರು ಒಂಜಿ ನಮ್ಮನ್ನ ಯೂಟ್ಯೂಬ್ದ ಬಗ್ಗೆ ಒಂಜಿ ರಡ್ಡು ಪಾತಿರ್ದೇರು ಚೌತಿದಲ್ಪ ಅಂಚಾದಿಪ್ಪುನಾಗ ಬಾರಿ ಎಡ್ಡೆ ಪಂಡ ಬಾರಿ ಒಂಜಿ ಎಡ್ಡೆ ವ್ಯಕ್ತಿ ಮೇರು ಪಂಡ ಯಾನ್ ಈ ತೆಲ್ಯ ಒಂಜಿ ಜೋಕ್ಲೆರ್ನ ಬಾರಿ ಪ್ರೀತಿ ಮಲ್ಪುನು ಬಾರಿ ಮೋಕ್ಯಾರೇಗ ಅಂಚ ಒಂಜಿ ಒಂತೆ ಸಂದೇಶ ಪಂಡ ಒಂಜಿ 4 ಗಂಟೆದ ಒಂಜಿ ಮೆಸೇಜ್ ಕೊಡ್ತೇರು ನಮ್ಮನ ಯೂಟ್ಯೂಬ್ದ ಬಗ್ಗೆ ಮಾತೆರ್ಲ ಆರು ಪಂಡಿ ಲೆಕ್ಕನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಎಂಕ್ ಇದನ್ನ ಪಂಡ ನಮಕ್ ಏರೆಗಾಂಡಲ ಒಂಜಿ ಎಲ್ಪು ಒಂಚೂರು ಮಲ್ತಂಡ ಎಡ್ಡೆಗೆ ನಮ್ಮನ್ನು ದೇವೇರು ಬುರ್ದು ಪಾಡುಜೇರಿಗೆ ಅಂಚ ಆರು ಪನ್ ಲೆಕ್ಕನೆ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಲೈಕ್ ಶೇರ್ ಮಲ್ಪುಲೆ ಈ ಯಾನ್ ಪಾಡ್ನ ಒಂಜಿ ಯೂಟ್ಯೂಬ್ನು ಎರೆಗಾಂಡ್ಲ ಒಂಜಿ 10 ಜನಕ್ಕೆ ಕಡಪುರ್ಲೆ ನಿಕ್ಲೆ ದೇವೇರು ಆರೋಗ್ಯ ಐಶ್ವರ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರ್ದು ದೇವೇರು ನಿಕ್ಲೇನು ಕಾಪಾಡಾಡು ನಾನು ಕೇನೊಂದುರ್ಲೆ ಅವತ್ತಂದೆ ಎನ್ನ ನಮ್ಮನ ಯೂಟ್ಯೂಬ್ದ ಬಗ್ಗೆ ಒಂಜಿ 4 ಗಂಟೆ ಒಂಜಿ ಮೆಸೇಜ್ ಪೊರ್ಲುಡು ಪಾತಿರ್ದೇರು ಅಂಚ ಮಸ್ತ್ ಖುಷಿ ಆಂಡ್ ದಿನೇಶ್ ಸರ್ ಇರೇಗ್ ಮಸ್ತ್ ಎನ್ನ ಕಡೆ ಇರ್ದಿಲ್ಲ ಇರೇಗ್ ಮಸ್ತ್ ಥ್ಯಾಂಕ್ಸ್ ದಾನೆ ಬಂಡೆ ಅಂಚ ಚೌತಿಗೆ ಪೋದನ ಗಲ್ಪಕ್ಲು ಬನ್ನ ಪಾಡು ಒಂದು ಇಪ್ಪುನಾಗ ಬನ್ನ ಪಾಡ್ದು ಕುಲ್ದೆ ರಾತ್ರಿ ಬೊಕ್ಕ ಎಂಕರ್ಡ ಹೆಚ್ಚ ಪಾತೆರ್ರೆ ಆಯ್ಜಿ ಬೊಕ್ಕ ಯೂಟ್ಯೂಬ್ ಎಂಚೊಂಡಿರ್ನ ಎಂಚ ಪೋನುಂಡು ಕೇಂಡೇರು ಯಾನ್ ಪಂಡ ಹೆಚ್ಚು ವಾಚ್ ಟೈಮ್ದಲ್ಲಿ ಹೆಚ್ಚ ಒಂದಿಜ್ಜಿ ಸಬ್ಸ್ಕ್ರೈಬರ್ ಮಾತ್ರ ಆತೇರು ಅನ್ನಂದು ಪಂಡೆ ಆತನಾಗ ಒಂಜಿ ಎಲ್ಲಿ ಮೆಸೇಜ್ ಪಾಡಿರು ತೂಕ ನಿನ್ನ ತೂವ ದಾಂಡಲ ಒಂಜಿ ಎರಂಡಲ ಒಂಚೂರು ವಾಚ್ ಟೈಮ್ ಆಪುಂಡ ದಾದ ತೂಕ ಗಣಪತಿ ಎರಂಡಲ ಉಲ್ಲೆರ ತೂಕ ಉಲ್ಲೇರು ಗಣಪತಿ ಅಂಡ್ ಗಣಪತಿ ಇರೆಂದಲ್ಲ ಬುರ್ದು ಪಾಡ್ಯಾರ ಅಕ್ಕ ಬಂಡದು ಒಂದು ಎಲ್ಲಿಯ ಮೆಸೇಜ್ ಅರ್ನ ಎನ್ನ ಮನೆ ಯೂಟ್ಯೂಬ್ಡು ಯಾನ್ ಆ ವಿಡಿಯೋನ ಪಾಡ್ವೆ ಪ್ಲೀಸ್ ಫ್ರೆಂಡ್ಸ್ ಎಂಕ್ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಬೊಕ್ಕ ಒಂದು ತ್ಯಾಂಡಲ್ಲ ಒಂಜಿ ಪಾಡಿನ ವಿಡಿಯೋನು ಪ್ಲೀಸ್ ಮಾತೆರ್ಲ ತೂಲೆ ಬಾಯ್. ನಮಸ್ಕಾರ ಯಾನ್ ನಿಖಿಲ ಮೋಕೆದ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ ಇನಿ ಎಂಕುಲು ಸಿದ್ಧಕಟ್ಟೆಡು ಕೇಂದ್ರ ಮೈದಾನಡು ಗಣೇಶೋತ್ಸವದ ಕಾರ್ಯಕ್ರಮ ಬಂದಿತ್ತ ಎಂಕಲ್ನ ಮೋಕೆದ ಅಕ್ಕ ನಳಿನಿ ಸಿದ್ಧಕಟ್ಟೆ ಬೇರೆ ಬಾರಿ ಪೊರ್ಲುದ ಯೂಟ್ಯೂಬ್ ಚಾನೆಲ್ ಮಲ್ತೊಂದು ಸಮಾಜದ ಆಗು ಹೋಗುಲೇನು ಜನಕುಲಿಗೆ ತೆರಿಪಾವಣೆ ದೈವ ದೇವೇರ್ನ ಆರಾಧನೆ ದಾದಿಪ್ಪು ಅಥವಾ ಅಟೀಳ್ದ ಕೆಲವೊಂಜಿ ಮರ್ದದ ಒಂಜಾತ ಸಮಾಜಡು ನಡಪುಣ ಕೆಲವಾದ ಘಟನೆಯಲ್ಲಿ ವಿಡಿಯೋ ಮಲ್ತಿದೆ ಆರ್ನ ಯೂಟ್ಯೂಬ್ನ ಮೂಲಕ ಜನಕುಲಿಗೆ ಮುಟ್ಟವಣಿನ ಮಾಮಲ್ಲ ಒಂಜಿ ಎಡ್ಡೆ ಪ್ರಯತ್ನ ಮಲ್ತಂದ್ರೆ ನಿಕ್ಲು ಪೂರ ದೇವರ ಲೆಕ್ಕ ಅಂಚಾದ ಮಾತ ಕಲಾ ಅಭಿಮಾನಿಲು ಸಪೋರ್ಟ್ ಮಲ್ಪುಲೆ ನಳಿನಿ ಸಿದ್ಧಕಟ್ಟೆ ಪನ್ಪುಣ ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಹಿಡಿದು ಬೊಕ್ಕ ನಿಖಿಲ್ನ ದೋಸ್ತಿನಗಳಿಗೆ ನಿಖಿಲ ಬಂಧು ಮಿತ್ರರಿಗೆ ಪೂರ ಇನ್ನು ಪಟ್ಟಲೆ ಆ ಮೂಲಕ ಒಳೆಪಾಲಿ ದಯಬಂಡ ನಳಿನಿ ಸಿದ್ಧಕಟ್ಟೆ ಯಾರು ಖಾಲಿ ಯೂಟ್ಯೂಬ್ ಮಲ್ತದು ಅದನ್ನ ವಿಡಿಯೋ ಪಾಡ್ನ ಮಾತ್ರ ಒಂಜಾತ್ ಕಲೆಕ್ ಪ್ರೋತ್ಸಾಹ ಕೊಡ್ಪೇರು ಸಮಾಜ ಸೇವೆ ಮಲ್ಪೇರು ಒಟ್ಟಿ ಎಡ್ಡೆ ಸಮಾಜ ಸೇವಕಿ ಒಟ್ಟೆಡ್ಡೆ ಕಲಾ ಪ್ರೋತ್ಸಾಹಕಿ ಅಂಚಿನ ಅಪ್ಪೆ ಮನಸ್ಸುದ ನಳಿನಿ ಸಿದ್ಧಕಟ್ಟೆ ಮೇರೆ ಪ್ರೋತ್ಸಾಹ ಮಲ್ಪುಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಎಂದು ಯಾನು ನಿಖಿಲ ಮೋಕೆದ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ ಕೇಳೊಂದಿಲ್ಲ ಎನ್ನ ಕೊಡಿಡ್ದು ಯಾನು ಎಡ್ಡೆ ಪುರ ಬಯಕುದಿಲ್ಲ ಮಾತೆರ್ಗಳ ನಮನಂಬಿನ ದೈವ ದೇವರು ಶ್ರೀ ಮಹಾಗಣಪತಿ ದೇವಿ ಎಡ್ಡೆ ಮಲ್ಪಾಡು ಅಂದು ಪ್ರಾರ್ಥನೆ ಮಾಡ್ತಾನೆ. ನಮಸ್ಕಾರ. ಸೊಲ್ಮೆಲ್
ಧನ್ಯವಾದ.